ಹರಿಸಾ ನಾ ಸಿಂಗಳಿಕ್ಕಿ ಆತ ದಿಂಜಿನ ಮಲ್ಲ ಆಯ್ತು ದಿಂಜಿನೆಲ್ಲ ಕೊನೋ ನೀರಂಚು ವಾಸ ಆಗ್ಬೋದಾ. Hello guys, hi, welcome back coastal works. ಎಂಕ್ಲೆ ನೀ ದೂರ ಬಂದಲ್ಲ ಎಂಕ್ಲೆ ಮರವೇ ಬೇಜಾರು ಬಂದಿಲ್ಲ, ಮರವೇ ಬೇಜಾರ್ದೆ ಬೋಲು ಸುದತ್ತಲ್ಲೇ ಅಲ್ಲ ಅಂಚ ಉಬಾರ್ ಅಲ್ಲ ಮುಟ್ಟವಿನ ಅತ್ತಿ ಎಂಗ್ಲು ಮಲ್ಕಾರ ಮೆಲ್ಕಾರ ವೈದ ಮೆಲ್ಕಾರ ಹತ್ತದ ಅಂಚ ಮೆಲ್ಕಾರ ಹತ್ತು ಸಜಿಪ್ಪ ಸಜಿಪ್ಪ ಅರಿಸನೆ ಒಲ್ಲ ಬಂದಿಲ್ಲ ರವಿ ಮೂಸೆ ಮುಲ್ಲಿ ಅಂಚ ನೀ ಮರ ಇದಕ್ಕೆ ಗೊತ್ತಿಜ್ಜಿ ದಾದಾಪ್ನ ಗೊತ್ತಿಜ್ಜಿ ಕಾತುಕ ಸಾವಿಯ ಇನೇ ಬರೋದು ದಾದಾಪ್ನ ಗೊತ್ತಿಜ್ಜಿ ದಾದಾಪ್ನ ಗೊತ್ತಿಜ್ಜಿ ತಿಕ್ಕೋಡಿ ಭಯಂಕರ ದೊಂಬುಂಡು ಮುಲ್ಪ ತೋಜಿನ ತೆಂಚ ಆತಿನ ಮೋಡ ಭಯಂಕರ ಸೋಕುಂಡು ಕ್ರಿಕೆಟ್ ಪೂರ ಬಾರಿ ಶೋಕ್ ಗೊಬ್ಬಲಿ ಮುಲ್ಪ ದೇವರಾಜ ಹತ್ತು ಆಜನೆ ಬುಕ್ಕ ಮರವೈ ಪೂರ ಬೋಡೆನಾಗ್ಲು ಕಮೆಂಟ್ ಅನ್ಪ್ಲೆ ಲೊಕೇಶನ್ ಬಾರಿ ತಿಪ್ಪೆ ತೂಲೆ ಓಕೆ ಎಂಕಲೊಟ್ಟಿಗೆ ಸೌಂಡ್ ಅಲ್ಲ ಹರೀಶ್ ಗ್ಯಾಸ್ ಲೈಟ್ ಯಾನೆ ಹರೀಶ್ ಗ್ಯಾಸ್ ಲೈಟ್ ಬುಕಾರ ಅಣ್ಣರುಳ್ಳೀರ ಆರಂಗ್ಲ ಎತ್ತಾತಿನ ಭಾಸ್ಕರ್ ಅಣ್ಣಿ ಏ ಪವರ್ ಕೂಲ್ ಯಾರ್ ಎಂಕ್ಲೆತ್ತ ನೀರಿಗೆ ಜತ್ತದಿಲ್ಲ ನೀರು ಮರವೇಜಿಗೆ ಬಲೆ ಬಲೆ. Hello guys, welcome to coastal box YouTube channel. ಇನಿ ಎಂಕ್ಲು ಬೈದ ಮೆಲ್ಕಾರ್ಡಿ ಮರವೇಜರ ಅಂಜಪಾನ ಉಂಟು ಮರವೇ ಬೇಜಾರ ಬೈದ ಏ ಅರಿಸರಿ ಜೈದಿ ಒಂದ್ಯಾ ಅವ ಈ ಬ್ಯಾಗ್ ವಾಡೊಂದು ಎಡ್ಡೆ ಗೊತ್ತ ಈ ಬ್ಯಾಗ್ ವಾಡೊಂದು ದೂರ ಮಾರೆ. ಓಕೆ ಅಯ್ಯೋ ನೀರು ಒಂಜಿ ಮಾರುವ ಇಕ್ಕಡು ಫಸ್ಟ್ ದಾ ಊರ್ನಿಯಾ ತಟ್ಟಂಡಿ ಮರವಿ ಬೇಕಿನ ಬೋರ್ಲು ಸಿಂಗಳಿಕ್ಕಿ ಹರಿಸಾ ನಾ ಸಿಂಗಳಿಕ್ಕಿ ತೆಪ್ಪಿಯ ಮರವೈ ಇತ್ತಾರ್ಮಲ್ಲ ಒಂಜಿ ಪಾಪ ಏತ್ ಬಂಗುಂಡು ಮರೆ ಬೆಜ್ಜರು ತೀರ ಸುಲಾಭ ಮಾರೆ ಅದು ಸುಲಾಭ ನಿರುತ್ತಿನ ಎಂಜಿಲ್ಲ ಗಡ್ಡದಲ್ಲ ಬರ್ಲು ಸುವೀಡರ ಬೋಡ ಮರೈ ಕ್ಯಾಶ್ ಓವಾನ್ಲವು ಬಾರಿ ಇಜಿನ್ ಲೆಕ್ಕ ಆಡ್ನ ಮಾರೆ ಬತ್ತು ತಿಕ್ಕುಂಡು ಅಂದ್ರೆ ಇಟ್ಟು ಬಂಗನ ಮೂಜೆ ನಾಡ ಪೆಜ್ಜರೆ ಮಾರೆ ಅರ್ಧ ಅಂತ ಸತ್ಯ ಆಡಾ ಯಾ ನೀರಡು ಉಣ್ಣೊಂದು ಎನ್ನಿದೆ ಬರೀ ಟಿವಿ ನಿಪ್ಪು ಎನ್ನಿದೆ ಖಾಲಿ ಪೊಯ್ಯನೆ ಬರ್ಮುನತ್ತಂದ ಮಾರೆ ಮರವ ದಿಕ್ಕು ಜತ್ತ ನೀರಿಗೆ ಜಪ್ಪೆ ಬೇತ ಡ್ರೆಸ್ ಏನಾಯ್ತು ಇದನ್ನ ಮೀಯರ ಇದನ್ನ ಮರವೆ ಬೆಜ್ಜಲ ಇದನ್ನ ನಂಗಿದ ಗೊತ್ತಾಗುತ್ತೆ ಮಾಡ ಬಾಕಿ ನೀರು ಕಜ್ಜೋರ್ಚ ಖುಷಿ ಇಲ್ಲ ಪ್ಲೇಸ್ ಮಾತ್ರ ಸೂಪರ್ ಉಂಟು. ಒಂದು ಮಧ್ಯಾಹ್ನ ಬತ್ತಿನ ಆಗಿ ಬಯ್ಯದ ಬರ್ತಾನ ಬಾರಿ ಶೋಕು. ದೊಮ್ಮು ಗೊತ್ತಾಬುದ್ಯಾ ಅರೆ ಸರ್ ದೊಮ್ಮು ಗೊತ್ತಾಬುಂಡಿ ಮೋನಾಗ್ ಮರುವಾಯಿ ತಿಕ್ಕುದುಂಡು. ಮೋನ್ ಮರವೈ ತಿಕ್ಕದನೆ ಮೋನ್ ಮರವೈ ಈತ ಮರ ಕಡಿತೆ ಪೆಜ್ಜಿದು this is ಈತ ಮರ ಇದು ಕಡಿತೆ ಪೆಜ್ಜಿದು ಹೆಂಗೆ ಹೊರಿಯಾಗಿ ಬೊಕ್ಕ ಇಲ್ಲ ಅಲ್ಬೋದು ಸುಕ್ಕ ಮಂತ ತಿಂಕಾವ ಬೆಲೆ ಬೆಲೆ ಅಲ್ಲ ಗೋಣಿ ಮತ್ತ ಸಾರಿ ಬಂದು ಇದು ತಿಕ್ಕನು ಗೋಣಿ ನಲ್ಲ ದಿಂಜರ ಸುಮಾರುಂಡು ಆತ ದಿಂಜಿನ ಮಲ್ಲ ಆಯ್ತು ದಿಂಜಿನೆಲ್ಲ ಕೊನೋಡತ ನಮ್ಮ ಅವತ ಕಂಚಾಡ ಬೇಟ ಲೈನ್ ಬಾರ್ನೋಲು ಬರ್ರ ಬೈದ ದೊಂಬು ಕಣ್ಣು ಬುಲ್ಲಾರ ತೀರೊಂದು ಇಜ್ಜಿ ಮೋನಿ ಸಿಂಗಲ್ ಇಕ್ಕಿ ಗೊತ್ತಂಟ ತಗೋಣಿ ಕಾಮೆಂಟ್ರಿ ಪಲ್ಲವನ್ನ ದೀತನ ದೊಡ್ಡ ಡೈಲಾಗ್ ಹಾಕುವನ್ನಗ ಕೊರಗಪ್ಪನ ಇಕ್ಕೇರ್ನ ಬಲೆ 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 ಅಲ್ಲಿ ಓಡೋಂಡು ಅಲ್ಲ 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 ಡೇ ಮೊಬೈಲ್ ಉಂಡಿಯಾ ಬ್ಯಾಗಡಿ ಮೆಲ್ಲವಲ್ಲ ಅವು ಪೆತ್ತ ಇಂಚ ಗೀಟ್ ಬಾರ್ಡು ಅದರ ಪೊಯ್ಯದ ಅಡಿ ತಿತ್ತಿನ ಮರವೈ ಪೂರ ಮಿತ್ತು ಬರ್ಪ ಮಿತ್ತು ಬರ್ಪುನಾಗ್ತಿ ಶಿವಲ್ಲಿ ಮಧ್ಯಾಹ್ನ ಇಲ್ಲೇರು ತೂಕ ಮಂತ್ಲಿ ಕರ್ಪೂರ ದೀಪಮ ಶ್ರೀವಳ್ಳಿ ಪೇಚೆ ಕಲ್ಯಾಣಿ ಅಂಗೈಕಾಲನಾಗಲು ಹೋಯ್ಲಿಕ್ಕೆ ಹೋಗಿ ಈತ ಬಂಗ ಇತ್ತು ನಾನು ಸತ್ಯ ಅಲ್ಲ ಮತ್ತೆ ಗೇರೆ ಬಾಡಿಗೆ ಸಾರದ ಕಾಪಿಗೆ ಗೆರೆ ಆಡುದು ಸಪ್ರೇಟಿಗೆ ರಡ್ಡು ಗೆರೆ ಮಾಡಬಾರ್ದು ಹೃದಯ ತಟ್ಟಿಡಿಯಾ. ನಮಸ್ಕಾರ ಮರವೇಜಿನ ಟಿಕೆಟ್ ಸುಮಾರುಂಡು ರಕ್ಷಿತನ ಡೈಲಾಗ್ ಎಂಚ ಬೆಲೆ ಬೆಲೆ ಗೈಸ್ ಅವತ್ಯ ಎಂಚ ಎಂಚ ರಕ್ಷಿತನ ಡೈಲಾಗ್ ಎಂಚ என்ன மரவதிலே வெல வெல கைஸ் ஏத்த மல்லடுல மரவை என்ன மரவை ಎಂಗಲ ಮರವದಿಲೆ ರಡ್ಡೆ ಅಪ್ಪಡ ಲೊಕೇಶನ್ ಪಾರ್ದಿಪ್ಪೆ ಲೊಕೇಶನ್ ಲೊಕೇಶನ್ ಮುಲ್ತ ಲೊಕೇಶನ್ ಲೊಕೇಶನ್ ಎತ್ತು ಲೊಕೇಶನ್ ಮುಲ್ತ ಮುಲ್ತ ಪಾರ್ದಿಪ್ಪೆ ಮರವೆ ಪೆಜ್ಜಿನಾಕ್ಲು ಬರೋಲಿ ಮರವೈದ ರೆಸಿಪಿ ಅನ್ಪುಗ ಮರವೈದ ರೆಸಿಪಿ ಅನ್ಪುಗ ರೆಸಿಪಿ ರೆಸಿಪಿ ಕೊಡು ಇಂಕಲ ಆಶೀರ್ವಾದ ಅಲ್ಲ ಬೋದು ಐತಾ ಪೋತನ ಆಶೀರ್ವಾದ ಅದು ಸಬ್ಸ್ಕ್ರೈಬರ್ ನಕಲ ಆಶೀರ್ವಾದ ಅಲ್ಲ ಬೋದು ಹೋಯ್ತಾ ಸಬ್ಸ್ಕ್ರೈಬರ್ ಓ ಸಬ್ಸ್ಕ್ರೈಬರ್ ಅಲ್ಲ ಅಮ್ಮಿ ಹುಚ್ಚು ಮಾರಲ ನಿಕ್ಕಿ ಸೂಪೆ ಅಂಚಿನ ಒಂದು ಮರವಾಯ್ಡ್ ಒಂಜಿ ದಿನ ಮರವಾಯ್ಡ್ ಒಂಜಿ ದಿನ ಗೈಸ್ ಮರವಾಯ್ಡ್ ಒಂಜಿ ದಿನ ಗೈಸ್ ತುರೆಲ್ಲ ಮರ ಎಂಕ್ ಅರಿಪೆ ಅರಿಪೆ ದಿಕ್ಕದ ಅರಿಪೆ ಏರಗಲ್ಲ ಅರಿಪೆ ಒಳ್ಳೆ ಇದು ಆಕ್ಚುಲಿ ಚೆನ್ನಾಗಿರೋದು ಇದು ಆಕ್ಚುಲಿ ಇದು ಚೆನ್ನಾಗಿರೋ ಚೆನ್ನಾಗಿರೋ ಗೋರದಲ್ಲಿ ಹಿಂಗೆ ಮಾಡಿ ಹಿಂಗೆ ಮಾಡಿ ಮಾರ ಇದು ಅಳಗಿಸಿ ಅವನೊಂದು ಗ್ಯಾಪ್ ಅಲ್ಲಿ ಉಂಟು ಮಾರ ಹೋಗ್ತದೆ back down back down ಬೇಡ ಎತ್ತು ಹರಿಸಾ ಇಂಚ ತರ್ಟಿ ಇದೆಯಾ ಹರಿಸಿರ್ನ ಹೊಸ ಪ್ರಯತ್ನ ಮೆಲ್ಲ ಜಾಸ್ತಿ ಬೋಟಿ ದೇರ್ಬಿಲಿ ಹಾಂ ಬೇರೆ ಕಟ್ಟಿತ್ತು ನೋಡು ನಡುಕು ಹಾಂ ಯಾರು ಬರ್ಬೇಕಂದ್ರೆ ಮರವಾಯಿ ಎಂಕು ಹೊರಡು ತಿಕ್ಕನ ಎಂಕದ ಉಂಡು ಬಂಗಾರ ಆಡ್ಬೇಕು ನೀರು ವಜ್ರ ಪೂರೈಸಿದ್ರು ಮುಳ್ಳಿ ಈ ಊರ್ದಾಗ ಬೇಲೆ ಗೊತ್ತೇ ಗೈಸ್ ಏನ ಮರವಾಯ್ತುಲೆ ಗೈಸ್ ಏನ ಮರವಾಯ್ತುಲೆ ಮೂಲು ಇದ್ಯಾ ಮೂಲು ಪೆಜ್ಜು ಇದ್ದೆ ಖಾಲಿ ಅಂತಿದ್ದೀರಾ ನಾಂತ ಬಾಬಾ ಮಚ್ಚ ಭಯ ಗೋರೆಲೆ ಮೋನಿ ಓ ದೇವರ ಒಂಜಿ ಮಲ್ಲ ಕೊಂಡು ಬಾರ ರಿಸ ಭಯಂಕರ 10 ರೇಟ್ ಸಕಲ ಕಲ ಮಲ್ಲಬಿ ಮುರ್ಕಾಡ ಈ ಕಳಿಂಕಡಿ ಸಾವಣ ಅಮರ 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 ಜಲೆಪುರ್ಚಿ ಜಲೆಪುರ್ ನೆ ನಮ್ಮಲಂಜಿ ಬಜ್ಜಿನಿ ಖುಷಿ ಖುಷಿ ಹಾಂಕರೆ ಮರಲಮೆ ಅಣ್ಣ ಮರವೈ ಒಡೆಗೆ ಬಾಯಿ ಬಾಡಂದಕ್ಕ ಆ ನಮ್ಮಲಂಜಿ ನಾಳೆ ಬರ್ತೀರಾ ನಮ್ಮ ಜಾಲಿ ಆಗ್ಬಿಡು ಸಕಲಕ ಪ್ರಯತ್ನ ಓಯಾ ಸಕಲ ಕಲ ಬಲ್ಲ ಬಂದು ಸಕಲಕ ಪ್ರಯತ್ನ ಸಕಲ ಪ್ರಯತ್ನ ಬಲ ಗೋಣಿ ತೂತು ಮರವಾಯಿ ಡೆಂಗುದು ಬಿಲ್ವಣ they ಮೋನ್ ಬರ ಓಡದಾರೆ ಪೋಯಿ ಮೇ ಓಡದು ಓಡು ಮತ್ತೆ ಮತ್ತೆ nonsense nonsense stupid ನಮ್ಮ ಮುಟ್ಟಿ ದಿಕ್ಕೊಡಿ ಭಯಂಕರ ದಾಯ್ತವು ಮೆಲ್ಲಂಬೆ ಪೊಯ್ಯನ ಬೇಡ ಅಂತ ಏತ್ಲ ಮರ ಮುಟ್ಪಾರ್ದು ಪೊಯ್ಯ ಚಾನ್ಸ್ ಕಜಿಪ್ಪು ಮರ ಇಲ್ಲ ಇದು ಪೊಯ್ಯಿಲ್ಲ ಸತ್ಯ ಆತು ಒಂಜಿ ಮಾತೆಲ್ಲ ಪನ್ಪೇರೆ ಮರವಾಯಿ ತಿಂದು ನನ್ನ ಬೆರಿಬೇನ ಮರವಾಯಿ ತಿನ್ನದು ಬೆರಿಬೇನ ಬೆಜ್ಜಿನ ಬೆರಿಬೇನ ಬಡ್ಡು ಹಾಕಿ ಯಾನ್ ಅರ್ಥದ ನಾವು ಮಿತ್ತು ಹೋಗಿ ಪುಣಿದಿರ್ತೀನಿ ಮಿತ್ತಿಪ್ಪು ಮಗ ಮಿತ್ತಿಪ್ಪುನ ಬಂಗೊಂಡ ಬಲೆ ಬಲ ಅಲ್ಲಿ ಮರುವಾಯಿಗೋಸ್ಕರ ಅಲ್ಪ ಕಿಲೋಮೀಟರ್ ಒಯ್ದಲ್ಲ ಬೇಡ ಮೀನು ಅಂಗಡಿ ಹೋದ್ರೆ ದಿಕ್ಕುತ್ತ ನಾಳೆ ಇದು ಜಾಲಿ ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಬೇತನೆ ಇತ್ತು ಮುಲ್ಪದ ಅಲ್ಲ ಬೇತನ ಮುಲು ಚೂರು ಬಂಗ ಆಪುಂಡು ಅಂಡದ ಜಾಲಿ ಆಪುಂಡು ಬಂದಂಟಾರ ಪರ ಮೂಲ ನೀರಂಚು ಪಾಸ್ ಆಗ್ಬೋದ ಲೇಪೋರ ಇಪ್ಪು ಮರವಾಯಿ ಚಿತ್ರನಲ್ಲ ಅರೆಗಳ್ಳ ಮಾತ್ರ ಪಂಡಿತ ನೀರು ಜಾಸ್ತಿ ಬಿಡದ ಜಾಸ್ತಿ ಇತ್ತ ನೀರು ಬರೋನುಂಡು ಅಂಚಿದ್ದು ಕಡಿಗೆ ಅಂದ ಇದು ಜಾಸ್ತಿ ಆಗುಂದ ಉಪ್ಪಿನ ಅಂಗಡಿ ಬರ್ತೀರಾ ಉಬರ್ ಓಲು ಎಂಗ್ಲ ಕಲ್ಲೇರಿ ಕಲ್ಲೇರಿ ಹ್ಞೂ ಸ್ವಲ್ಪ ಕೊಂಚ ಎಂಗ್ಲ ತಿಕ್ಕಂದು ಪೂರ ವೆಜಿಟೇರಿಯನ್ ಮನ್ಪೆರಾರು ಎಂಕ್ಲ ಮನ್ಪು ಊಕ ಊಕ ಓ ಊಕ ಊಕ ಅರಿಸಾ ಒಂಜಿ ಒಂಜಿ ಇಂದ ಕ್ಲಾಸ್ ತಿಕ್ಕರೆ ಫತ್ತೆ ಅಂಡೆ ಬೈದರಿಗೆ ನಮ್ಮ ಇತ್ತೆ ಬಸ್ ಎತ್ತು ಉಂಟೆ ಬಿಡು ಆತು ತಿಕ್ಕರೆ ದಿಕ್ಕುನಿ don't tension bro ತಾಳ್ಮೆಂದು ಬಂದ್ಬಿರತ್ತಾ ಒಂದು ಒನ್ ಒನ್ ಸೆಕೆಂಡ್ ಪನ್ ತಾಳ್ಮೆಂದು ಬಂದ್ಬಿರತ್ತಾ this is very very important okay ಕಾಲಾ ಕಾಲ ಕಲಾಸ್ ನಿಕಾವು அப்படி அரிப்பே ಗೈಸ್ ದಾದ ಪಂಡ ಮರವೆ ಪೆಜ್ಜಿದಾಂಡು ಭಯಂಕರ ದೊಂಬು ತಾಳ ತೀವುಚಿ ತಾಳ ಬಂಜಿಗೆ ರಡ್ಡು ಪಾಡ್ಗ ಅಂದು ಜ್ಯೂಸ್ ಪೂರ ಪತತ್ತೀರ ಅಂಚ ರಡ್ಡು ಬಂಜಿಗೆ ತಲ್ಲ ಪಾಡ್ಗ ಅಂದು ಪೋನುಲ್ಲ ಗೈಸ್ ಇಂಬೆಲ್ಲತ್ತ ಇಂಬೇನೆ ಪ್ರಿಯತಮಿ ಗ್ಯಾಸ್ ಲೈಟ್ ಹರೀಶ್ ಪ್ರಸ್ತುತವಾಗಿ ನಾಮಕರಣ ಮಾಡಲಾಗಿದೆ. ಶ್ರೀಯುತ ಹರೀಶ್ ಅವರಿಗೆ ಗ್ಯಾಸ್ ಲೈಟ್ ಹರೀಶ್ ಎಂದು ನಾಮಕರಣ ಮಾಡಲಾಗಿದೆ. ಭಾರಿ ಲೋಡ್ ಉಂಟು ದೋಣಿ ಎಲ್ಲ ಬೋನುಂಟು. ಕೈ ಹಾಕ್ಲೇ ಹಾಕುದೀರಿ ಕೈ ಬಾಟ್ಲೆ ಎಂತ ಕೈ ಬಾಟ್ಲೆ. ನಮಸ್ಕಾರ. ಹಾ ಅಚ್ಚ ಅವು ಅವು ಆ್ಯಕ್ಚುಲಿ ಚೆನ್ನಾಗಿರೋದು ಇದು ಇದು ಬೈ ಎಂಕಲ್ಲ ಬರೋಣ ಎಂಕಲ್ಲ ಬರ್ಪ ಓಡಿ ಅಮ್ಮಾಡಿ ಬರ್ಪ ಬರ್ಪ ಅಂದು ಮಕ್ಕಳಲ್ಲಿ ಪೋಂದಿಲ್ಲ ರೀ. ಇದು ಬರ್ಪ ಇಪ್ಪಲ್ಲ அவ்வளோ ரடாட்டு போட்டு மாறு இதுக்குள்ள பயங்கரமா ಎಂಕ್ಲ ಜವಣೆ ವಿಸಿಲ್ ಮಾಡೋದಿಲ್ಲ ಉಪ್ಪು ಕುಲೊಂದು ರೈಟ್ ಬೈ ಎಂಕ್ಲ ಪೋ ಒಂದಿಲ್ಲ ನೀರಿಗೆ ಬತ್ತ ಮರ ದಿಕ್ಕುಂಡು ಹೋದು ಮರವೈ ಸುಕ್ಕ ಮಲ್ಪುಕ ಪ್ಲಾನ್ ಉಂಟು. ಆ ಮೂಜಿಗೆ ಆಸ್ತೆ ಒಟ್ಟಿಗೆ ಬಲ ಅಂದ್ರೆ ದುಂಬು ಬಂದದ್ದು ಬರ ಅಲ್ಲೇ ಕುಂಡಿದೆ ಅಲ್ಲೇ ಕುಂಡಿದೆ ಎಂಕ್ಲ ಹೋಗೋದಿಲ್ಲ ಅತ್ತೆ ಅಸಲು ಜನಕ್ಕೂರ ಜಾಸ್ತಿ ಆಗ್ತದೆ. ರೆಸಿಪಿ ರೆಸಿಪಿ ಎಂಗ್ಲಿನಿ ಮೆಲ್ಕಾರ್ಬೋದು ಮರವೈಗಂತ ಮೆಲ್ಕರತ್ಯ ಎಂಗ್ಲಿನಿ ಧರ್ಮ ಒಂಜಿ 5 ರೂಪಾಯಿ ಪೆಟ್ರೋಲ್ ಖರ್ಚು ಅನ್ಬೋದು ಈತ ಮರವೈಗಂತ ಇತದನ್ ಸಜ್ಜ ಪಡತಿ ಹೆಂಗ್ ಗೊತ್ತ ಸಜ್ಜ ಮರವಾಯಿ ಪಾತಿರ್ನು ಹಲೋ ಅರಿಸಣ್ಣ ಮರವಾಯಿ ಬೋಂಡ ಜಸ್ಟ್ ಎಂಗ್ಲೆ ರಿಕ್ವೆಸ್ಟ್ ಮಲ್ಪ್ಲಿ ಆ ರಿಕ್ವೆಸ್ಟ್ ಆಗ್ತದ ಫಾಲೋ ಬೋದು ಮಾರ್ವಾಯಿ ಅಂತ ನಿಕ್ಲೆ ಬೋಂಡ ಕಮೆಂಟ್ ಇಡು ಪಾಲ್ನಿ ಅತ್ತೆ ಹೆಂಗ್ ಬರ್ತೆ ನಿಕ್ಲೆ ಬೋದು ಕನೌಟ್ ಎಂದಿರ ನಾವು ಕಡೆಲ್ಲ ನನ್ನಿಂದಿಲ್ಲ ಎಂದಿಲ್ಲ ಆ ಕೊಟ್ಟವರು ದೊಂಬೆ ಯಾವ ಇದೇನ ಮರವಾಯ್ತಿಲ್ಲಿ ಗೈಸ್ ನೇನ ಮರವಾಯ್ತಿಲ್ಲಿ ಅಯ್ಯೋ ಅಯ್ಯೋ ಮಾಡಲಿದ್ದೆ ಭಯಾನಕ ದೃಶ್ಯ ಅಲ್ಪ ಸ್ಟಾರ್ಟ್ ಈ వంಡ ಇತ್ತೆ వంಡ ಈಗ ಹೇಳಲಿದ್ದೇವೆ ಒಂದು ಭಯಾನಕ ದೃಶ್ಯ ಈಗ ಹೇಳಲಿದ್ದೇವೆ ಒಂದು ಭಯಾನಕ ದೃಶ್ಯ ಇದನ್ನು ಸಜ್ಜಿ ಮಾಡಿ ಬೋಡು ಬೋಡು ಯಾಕಡೆ ನಾನು ಅಲ್ಲಿಂದ ಗ್ಯಾಸ್ ಲೈಟ್ ಅದ ಶವಿ ಶವಿ ಶುಪ್ಪ ಶವಿ ಶವಿ ಮಾವಾಯ್ ಮಗುವಾಯ್ ಮಗುವಾಯ್ ಮಗುವಯ್ಯ ಮಗುವಯ್ ಮಗುವಾಯ್ ಮಗುವಾಯ್ ದಾದತ್ತಡ ದಾಲೆ ಜುನಿ ಪಟೆ ಪೋಸ್ಟ್ ಕ್ಲಾಮ್ ಗ್ಲಾಮ್ ಗೈಸ್ ಪತ್ತನ ಪತ್ತನ ಇನ್ನು ಅಂತೆ ಎಂಗ್ಲೇನಿತ ಮರವೈ ಬತ್ತನ ಪ್ರಸಸ್ ನಿಗ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮಲ್ಪಾಲೆ ಮಲ್ಪುಲಿ ಬುಗದಾದ ಪಂಡ ನಿಗ್ಲಿಗೆ ಮರವೈ ಬೋಡನಂಡ ಪೊಲೆ ಬೇಚಿಲಿ ಎಲ್ಲ ಐತರ ಪೋಯಿನ ಮೊಟ್ಟಿಗೆ ಕಮೆಂಟ್ ಅನ್ಪಲ ವಾ ನಾನು ನಾಲ್ಕು ಬೇಲೆಂಟು ನಿಗ್ಲಿ ಪೋಲೆ ವೆಜ್ಜಿಲ ನಿಗ್ಲಿ ಬೋದು ಬೆಜ್ಜಿಲಿ.